ದೂರ ಅವ್ರು ಅಲ್ಲ ಉಂಟಲ್ಲ ಅಲ್ಪ ಬಾಡ್ರೆ ಬಿಡುತ್ತೆ ಹಾಂ ಒಂಜಿ ಬಾಡ್ರ ಬರ್ತೀನಿ ಸ್ವಾಮಿ ಎಲ್ಲ ಬಂದಿರಲಿ ಏರಾಡಿದ ಕಲಿತ ಪುಣ್ಯದ ಬಂದ ಧರ್ಮದ ನಡಿಟ್ಟು ಒಂಜಿ ಊರು ಮೂಜಿಕರೆ ರಾಜ್ಯ ಮಾಗನೆ ಕಲತ ಭಕ್ತರು ಸೇರ್ದಿನ ಭಕ್ತರನ್ನು ಎಡಾಬಲ ಬತ್ತು ನಿನ್ನ ಸನ್ನಿಧಾನ ಪ್ರಾರ್ಥನೆ ಮಾಡ್ತಾನೆ ಪರಮಾತ್ಮ ಪಂಜಿರ್ಲೆ ವರ್ಷಾದಿ ಬೋಡು ಕಾಲಾದಿ ಬತ್ತನ ಕಾಲಾದಿ ಬೋದು ವರ್ಷಾದಿ ಬನ್ನಗ ವರ್ಷವದ್ದ ಕಟ್ಟು ಕಾಲವದ್ದ ಮೆಚ್ಚಿ ಯಾವ ಶತಮಾನ ಕಾಲಡು ಎರಡ್ದ ಕಲಕ ಬತ್ತಿದ್ದು ಊರ್ದನ ಉಂಗುಷ್ಟ ಅರತನ ಜಡೆ ಬಂದ ಲೆಕ್ಕ ಚೆಂದ ಸ್ವಾಮಿಗಳ ಭೂಮಿಗಳ ನಿನ್ನ ಮಾಯದ ಚಿತ್ತಗಳ ಊರ ಹಿರಿಯಾಕ ಕಾಲಡು ಎರಡ್ದ ಕಲಟು ಬತ್ತಿ ದೇವ ಇತ್ತಿರ ತೊಟ್ಟು ಬೋಡು ಬಣ್ಣದ ಕಾಲಡು ಒಂಜಿ ಊರು ಮೂಚಿಕರೆ ಕಲತ ಬತ್ತಿರು ಸೇರೊಂದು ಈ ಸ್ಥಳ ಭಾಗಕ್ಕೆ ಕಲೆ ಕೊರದು ನೆಲ ಮಲ್ದರು ಆ ನೀಡಿದಿರುವರೆ ಮುಟ್ಟಕ್ಲ ಕಾಲವದ್ದ ಕಟ್ಟು ವರ್ಷವದ್ದ ಮೆಚ್ಚಿ ಭದ್ರಾಡ ಸಂಘದ ಕಟ್ಲೇನು ನಡಪೊಂಬತ್ತಿನ ಮಾಯಯಿ ನಡಪೊಂಬತ್ತಿನ ಒಂದು ರಾಜ್ಯ ಅವಾಗ ಕರಿಕಾಲದ ನೆನಪಿರ್ತಂದು ಈ ಕಾಲದ ಕಟ್ಟಿಗೆ ರಾಜ್ಯ ಮಲಗನ ಕೂಡೊಂದು ಕಲತ ಬಚ್ಚರು ಕೂಡುದು ಕೇಳಿದ ಬೆಳಗ್ಗೆ ಮಲ್ಪಾಯಿನ ಪೊತ್ತು ಕುಟಿ ಕಡಪಾಯಿನ ಕೈಲಿ ನಡಪಾಯಿನ ಕಮ್ಮ ಏರ್ಪಾಯಿನ ಚಪ್ಪರ ಒಯ್ಪಾಯಿನ ಕೊಡಿ ಒಡೆದಾತಿನೊಟ್ಟು ಪ್ರಥಾಮಸೆ ಅದಕ್ಕೆಲ್ಲ ತಾವುಡ್ದು ಬಾಲ್ ಬಂಡ ಚಪ್ಪಡ ಒಂದು ಒರಿವಲ್ಲಾಗ ಕೊರ್ಪಾಯಿ ಎಣ್ಣೆ ಮೀಪಾಯಿ ನೀರು ಲೆಪ್ಪಾಯಿ ಬೀರ ಕಟ್ಟಾಯಿ ಕೋಲ ನೋಡ್ಪಾಯಿ ನೋಡಿ ಪಿರ್ಪಾಯಿ ನೇಮ ಐನ ಪಿರಾಡು ಜಗದಮ್ಮೆ ಜಗದೀಶ್ವರಿ ಒಂದು ಅಪ್ಪೆ ಮಾಂಕಾಲಿಗೆ ಕೊರ್ಪಾಯಿನ ಎಣ್ಣೆ ಮೀಪಾಯಿನ ನೀರು ಲೆಪ್ಪಾಯಿನ ಬೀರ ಕಟ್ಟಾಯಿನ ಕೋಲ ಒಂಜಿ ಊರು ಮೂಜಿಕರೆ ಕಲತ ಭಕ್ತರಿಗೆ ಧೈರ್ಯದ ನೋಡಿ ಸಾಯದ ಗಂಧ ಪಟ್ಟ ಅದು ಹಾಲ್ಕೊಂಡ ಅಂಜಿಕೊಂಡ ಬೇರನ್ನು ಸ್ವೀಕಾರ ಮಾಡ್ತದೆ ಹಾಲನ್ನ ಪಡೆಯಲೋಡ ಹಾಲು ಸೇರ್ಲಕ್ಕ ಒಡೆದ ದಿನೊಟ್ಟು ಬ್ರಹ್ಮ ಮುಗಿಯಲಾಗಿ ನಲ್ವೇರು ಸತ್ಯಲೆಗೆ ಗೊಬ್ಬಾಯನ ಗೊಬ್ಬು ಸಾತಾಯನ ಸಾತಕ ಅಕ್ಕುಲು ರಾಜ್ಯೋಗುಲ ಕಲತ ಭಕ್ತರೆಗಳ ಎದೆ ತಟ್ಟದ ಭಾಷೆನ ಕೊರದು ಕೊಂಜಿಕೊಂಡ ಪೇರನ್ನು ಬರ್ದಾಕಲ್ಲ ಪಡೆಯಲೋಡ ಇನ್ನು ತದಿನೊಟ್ಟು ಪರಮಾತ್ಮೆ ಪಂಜುಲಿನ ಕಾಳುಗಳಿಗೆ ಉಂಡು ಮಲ್ಪಡುವಂತಿನ ಉದ್ದೇಶ ಬೇಕಾದ್ರೆ ಆಚೆ ಹಾಕಿರುವ ಮಾನವನೇ ಬರಿ ಮಲ್ಪಾಟನಿ ಲಪ್ಪಾಯಿನ ಬಡಿಯಾರಿ ಕುರ್ಪಾಯಿನ ಮುಜಿ ತಕ್ಕನ ಔಷಧನ ಮೀಪಾಯಿನ ಜಲಕ ಶುದ್ಧ ನೀರು ಲೆಪ್ಪಾಯಿನ ಬೀರ ಪಾಡ್ಪಾಯಿನ ಬಣ್ಣ ಕಟ್ಟಾಯಿನ ಕೋಲ ತುತ್ತಾಯಿನ ಸಿರಿ ಈ ಸಂದರ್ಭಡು ಪಾಡ್ಪಾಯಿಂಚಿನ ಗಜಪುಷ್ಪದ ಮಾಲೆ ರಾತ್ರಿ ಮಗನ ಕೈತು ಪೂವಾರಿ ಪತ್ತದು ಮಾಯನು ಕೊಂಡಾಣ್ಣಂಜಿನ ಪೊರ್ತು ಅವನ ಮುಡಾಯಿ ಕುಟುಂಬದ ಧರ್ಮನ ಬತ್ತಲ್ಲ ಈ ರಾಜ್ಯೋಡು ವೈಪಾಡು ಮೆರಮತ್ತನಂಜಿನ ಗೋಪಾಲಕೃಷ್ಣ ದೇವರಿಗೆ ಅಷ್ಟಪಾದಕ್ಕೂ ತೆರೆದಕ್ಕಲ್ಲ ಹೊಯ್ಪಾಲ ಬಟ್ಟೋಡು ದೂರ ಎತ್ತೊಡಗುಲನ್ನು ದೂರಗೂ ದೂಪೆ ರಾಜ್ಯ ಕೊಡಮಂದೆ ಬ್ರಹ್ಮೇರ್ ಬೈದನ್ನ ಬಡಾಬಲಿಕೆ ಅನ್ಪತ್ತದು ಏರಾಡಿದ ಕಲಟ್ಟು ವಜ್ರದ ಮಿತಿ ವರ್ಷ ಆತ್ರ ನಾಗಬಿರ್ದನ ಚಿತ್ತೊಂದೆಲ್ಪಲ ಕೆಂಪತೆ ಬಿರ್ದನ ಕಾಳಕಲ್ಗೆ ಮನೆ ಮೆಚ್ಚ ಒಂದು ಪರಿವಾರ ಶಕ್ತು ಲೇಖರ ಆಶ ಈ ರಾಜ್ಯದ ಕಟ್ಟಿಡು ಗ್ರಾಮ ಕಟ್ಟು ನೂಲು ಪಾಲ್ಡು ಗುಂಡಬತ್ತನ ಬಾರಿ ಮಲ್ತಲ್ಲ ಕಡ್ತು ಜನಂದ ಬಲ್ಲಲ್ಲ ಬಾರಿ ಮಲ್ತಲ್ಲ ಮೂಚಿಕೋ